ಏನ ಮತ್ತೆ ಕಾಸು ಕೊರ ಬಾಕಿಂಡ್ಯಾ ಏರ್ಲ ಇಜ್ಜಿದ್ದಾನೆ ಏನ ಮುನ್ನ ಬತ್ತನ ಬತ್ತಿಜ್ಜಿದ್ದಾನೆ ಬತ್ತಿಜ ಇಜ್ಜಿದ್ದಾನೆ ಅಂದ ಹಾ ನೇ ಇನಿ ಇವರಿ ಬೊಂಬೈ ದೈ ಬರುವಿ ಓನೇ ಬಂದು ಗೊತ್ತಾಂಡ ಡ್ರೈವರ್ ಕ್ಯಾಶ್ ಉಂಟು ಅಡಿ 10,000 ಕೊರ ಹೌದಣಿ ಅರ್ಥನತ ನನ್ನ ಐನಂಟನಾಗ ಬರುವಿ ನನ್ನ ಮೂಲ ಓಲೋಲ್ ಹೋಪುನ ನಾಪೆ ಹೌದಣಿ ನಾ ದೂರಲ್ಲ ಪಪ್ಪುಜಿ ನಾನು ಇಪ್ಪೆ ಒಂಜ ತೂಕ ಕಲ್ಪ ವಯಸ್ಸತ್ತಿ ಹಲೋ ಮರ್ಯಾದೆ ಕೊಡ್ತು ಬಾತಿರಿಯಾ ನೀ ಕೇತಿ ಅನ್ ಕೊರ್ರ ಎಲ್ಮ ಸಾವಿರ ಎಂಚಿನ ನಿಕ್ 2,000 ಟಿಪ್ಸ್ ಕೊರ್ಪೆ 10,000 ಕೊರ್ಪೆ ನೀ ಬೈಯಾಗ ಅಂದ್ಯಾ ಕೊರ್ಪೆ ದಾದೆ ಮರ್ಯಾದೆ ಕೊಡ್ತು ಬಾತಿರ್ ಗೊತ್ತಾಣತ ಎಂಚಿನ ನಿನ್ನ ಬಾತಿರ್ನು ಈ 10,000 ಕೊರ್ಪೆ ಕೊರ್ಜಿನ ನೀನೆ ನನ್ನ ಬೈಯಾಗ ತರಗಡಪಿ ಯಾಸ್ ದಿಪ್ಯಾನ್ ಮೇನ 10,000 ಮಣ್ಣವಾಡು ಅಣ್ಣ ನಮಸ್ತೆ ನಮಸ್ತೆ ಯಾನ್ ಮೋಹನ್ ಬಂದು ಹೊಲ್ತು ಮುಂಬೈ ಹಿಡ್ದು ಧನುಷ ಅವಿ 10,000 ಕೊರ್ಪೆ ಬಂದಿತ್ತಾರದೆ ಬೈಯಾಗ ಈ ಕಡೆ ಫೋನ್ ಪೇ ಮಲ್ತದ ದೇ ಮುಜಿಗಾಸ ಕಲ್ಲೋಣಕ್ಕೆ ಜಾಸ್ತಿ ಆಯ್ತು ಬಾಕಿ ಮಾಡಿ